ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಎಂಚಲ್ಲರು ಸೌಖ್ಯಲ್ಲರತ್ತೆ ಇನಿ ಇದಾದು ಗೊತ್ತುಂಡೆ ನಮ್ಮ ಇನಿ ನೀರುಳ್ಳಿ ಗೊತ್ತುಂಡತೆ ನೀರುಳ್ಳಿ ಆನಿಯನ್ ರೈಸ್ ಮಲ್ಪೊಡು ಪನ್ನೋದುಲ್ಲೇನು ಎಂಕ್ ಒಂಜಿ ವಾರಡ್ದಿಂಚಿ ರೈಸ್ದ ಕಂಟೆಂಟ್ ಮಸ್ತ್ ಬರೋಂದುಂಡು ಅಂಚಾನು ದಾಲ ಮಲ್ತುದು ಜಿನಿ ಒಂಜಿ ಆನಿಯನ್ ರೈಸ್ ಮಲ್ಪುಗ ನಮ್ಮ ಭಾರಿ ಈಸಿ ಉಂಡು ಒಂದು ಎಲ್ಲಿಯ ಜೋಕ್ಲೆಗೆಲ್ಲ ಮಲ್ಪುಲಿ ಆಂಡ ಒಂಜಿ ರೈಸ್ ಆಲ್ರೆಡಿ ಮಲ್ತು ದೀದಿತ್ತುಂಡ ಆ ರೈಸ್ ಪಲಾವ್ ಪೌಡರ್ ಇತ್ತುಂಡ ಅವೇನು ಆನಿಯನ್ ರೈಸ್ ಟ್ರೈ ಮಲ್ಪೊಲಿ ನುಪ್ಪು ಪೂರ ಇತ್ತುಂಡ ರೆಡಿ ಇತ್ತುಂಡ ಅದು ಭಾರಿ ಈಸಿ ಉಂಡು ಮಲ್ಪೆರ್ಲ ಸುಲಭದ ಐಟಮ್ಸ್ದೆಲ್ಲ ಬೊಡ್ಚಿ ಬಲ್ಲಿ ನಮ್ಮ ಇತ್ತ ಸ್ಟಾರ್ಟ್ ಮಲ್ಪುಗ ಓಕೆ ದಾದ ತೂಪರ ಫಸ್ಟ್ ಈ ಲಾಗನ್ ತೂಪು ಮುಂದನ ಫಸ್ಟ್ ಸಬ್ಸ್ಕ್ರೈಬರ್ ಅಲ್ಲೇ ಎಂಚಿನಿ ನಿಕುಲೊಂಜಿ ಬೊಕ್ಕ ದಾದೆ ಏತ್ ದಿನ ತಿಂಚು ಮನ್ಪೆ ಫಸ್ಟ್ ಸಬ್ಸ್ಕ್ರೈಬರ್ ಅಲ್ಲೇ ಓಕೆ ಬೊಕ್ಕ ಒಂಜಿ ಇಷ್ಟ ಒಂದು ಲೈಕ್ ಮಲ್ಪಲೆ ಒಲ್ಲ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ವೀಡಿಯೋಸ್ ತೂಲೆ ಬೊಕ್ಕ ಮಸ್ತ್ ಇಷ್ಟ ಅಂಡ ಶೇರ್ ಮಲ್ಪಲೆ ಓಕೆ ಬಲ್ಲೆ ನಮ್ಮ ಪೊಯ್ ಸ್ಟಾರ್ಟ್ ಮಲ್ಪುಗ ನಾರ್ಮಲ್ ರೈಸ್ ಬೇಯ್ಪದು ದೀಲೆ ಯಾನೆಕ್ ಉಪ್ಪುಲ 2 ಟೇಬಲ್ ಸ್ಪೂನ್ ಸಕ್ಕರೆ ಎಲ್ಲ ಪಾರ್ದು ಸೋನಾ ಮಸೂರಿ 1 ಗ್ಲಾಸ್ 2 ಗ್ಲಾಸ್ ನೀರು ಪಾರ್ದು ಬೇಯರ ದೀತೆ ತುಪ್ಪ ಚಕ್ಕೆ ಸ್ಟಾರ್ ಕರಿಬೇವಿನ ಸೊಪ್ಪು ತಾರೈ ಕೊಕೊನೆಟ್